ಸೊ ಪಕ್ಕಡ ಒಂಜಿ ರೌಂಡ್ ಆಡ್ದಿದ್ದೆ ಮುಟ್ಟ ಬತ್ತದು ಕೂಡ ಪಿರ मेरे पिंकन मैंने पढ़ाई कुंते अंदत्ता अला nama tuju अला ಹಾಯ್ ಗೈಸ್, ಗುಡ್ ಮಾರ್ನಿಂಗ್. ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚೊಲ್ಲರ್ ಮಾತೆಲ್ಲ ಸೌಖ್ಯನೇ, ನಾನಂತೂ ಮಸ್ತ್ ಸೌಖ್ಯವಲ್ಲ. ಇನ್ನಿ ಆ್ಯಕ್ಚುಲಿ ಸಂಡೇ ಅದಿತ್ತನ ಅಂಚಾದ ಕಟೀಲಮ್ಮನ ದೇವಸ್ಥಾನಕ್ಕೆ ಪೋಡು ಪಂದು ಎನ್ನದಿತ್ತೆ. ಆಂಡ ಮಧ್ಯಾಹ್ನ ಬೊಕ್ಕ ಎನ್ಕ್ ಬೇಲಿತ್ತನ ಮಧ್ಯಾಹ್ನ ಮುಟ್ಟ ಬೊಕ್ಕ ಮಧ್ಯಾಹ್ನ ಬೊಕ್ಕ ಪೋಂಡ ಅವಳು ದರ್ಶನಕ್ಕೆ ಅವಕಾಶ ಸಿಕ್ಕುಜಿಂದು ಗೊತ್ತಾಂಡ ಅಂಚನೆ ಪೋನಾಗಲ್ಲ ಬಸ್ಸಟ್ಟು ತಡ ಹಾಕೊಂಡು ಬೊಕ್ಕ ಮೇರ್ಲ ಬೊರ್ಚಿ ಪಂಡೇರು ನೆಕ್ಸ್ಟ್ ಸಂಡೇ ಪೋ ಪಂಡೇರು ಅಂಚದ ನೆಕ್ಸ್ಟ್ ಸಂಡೇ ಪೋಕ ಬಂದು ಡಿಸೈಡ್ ಆದ ಈ ಸಂಡೇ ಗೊಂಬೆದಂಚಿ ತಿರ್ಗೇರ ಪೋದಿತ್ತ. ಹಾಯ್ ಮುಚ್ಚು ಮುಚ್ಚು ಏ ಹೋಯ್ತಪ್ಪ ಪುಂಡ ಹೋಯ್. ಆ್ಯಕ್ಚುಲಿ ಪ್ಲ್ಯಾನ್ ಇತ್ತಿನೇ ಬೇತೆ ಇತ್ತಂಡು ಬೇತೆ ಕಡಿಕ ಪೋಡು ಪಂದ್ ಯಾನಿನಿ ಕಟ್ಟಿಲಮ್ಮನಡಿ ಪೋಡು ಪಂದ್ ಎನ್ನದಿತ್ತೆ. ಅಂಡ್ ಆಯ್ಜಿ ಆಫ್ಟರ್ನೂನ್ ಮುಟ್ಟ ಎಂಕ್ ಬೇಲೆತ್ತ ನಂಚ ಪೋರ ಆಯ್ಜಿ ಪೋಂಡಲ ಬುಕ್ಕ ಅಲ್ಪ ಕಟ್ಟಿಲಮ್ಮನ ದರ್ಶನ ಮಲ್ಪರ ಸಿಕ್ಕುಜಿ ಬಯ್ಯ ಬುಕ್ಕನೆ ಅಂಡ್ ಅಂಚದು ಮೇರು ಎಂಕ್ ಬೇಜಾರ ಆರ ಬಲ್ಲಿಂದ ಆ ಗೊಂಬೆ ಮುಟ್ಟ ಪೋದು ಬರ್ಕ ಬಲ್ಲ ಬಂದು ಲೆಸನ್ ಬತ್ತೇರು. ಸೊ ಮೊಬೈಲ್ಡು ವೀಡಿಯೋ ಮಲ್ಪನ ಒಂತೆ ಪೋಡಿಗೆ ಹಾಕೊಂಡು ಪಂಡ ಮೊಬೈಲ್ ಪೂರ ಮಿಸ್ ಆತನ ತಾನೇ ಅಂಚದು ಆಯ್ನತ್ತು ಕ್ಲಿಪ್ಪಿಂಗ್ಸ್ ವೀಡಿಯೋ ಮಲ್ತೊಂದಿತ್ತೆ. ಐ ಒಡೆ ಬೈದಾರು ನಮ್ಮ ಒಂದು ಪ್ಲೀಸ್ ಇಡು ಒಂದು ಒಂದು ಮೇರೆ ಪಿಂಕನ್ ಮೇನ ಪುಣೆ ಕುಂತೇನೆ ಅಂದತ್ತ ದೇಗು ಅವು ಡೆಲ್ಟಾ ಪಾಯಿಂಟ್ ಉಂಡು ಅವನು ಡೆಲ್ಟಾ ಪಾಯಿಂಟ್ ಅಲ್ಲ ತೋಜ್ ಬಾದಿ ಜೋಕ್ ನಾನು ಪಿರಾಪೋನ್ ಅಂತ ಗನ್ನೆನ್ನಿ ವಲ ಹಾಯ್ ಹಾಯ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇನ್ನು ನಮ್ಮ ಆಗುಂಬೆದಂಚಿ ಬೈದ ಕಟೀಲ್ ದೇವಸ್ಥಾನಕ್ಕೆ ಪೋಡು ಬಂದು ಎನ್ನೊಂದಿತ್ತ ಅಂಡ ಬೋರ ಆಯ್ಜಿ ಮಧ್ಯ ಮುಟ್ಟ ರಜೆ ಇತ್ತಜ್ಜಿ ಆ ಪಂಡ ಬೇಲೆ ಇತ್ತೇನೆ ಮಧ್ಯ ಬೊಕ್ಕ ರಜೆ ಪಾಡಿ ಅಂಚದು ಮೇರೆಗ್ ದೇವಸ್ಥಾನಲ್ಲೇ ಸುಪೋಲೆ ಪಂದು ಸಾಕನಾಯ್ತು ಬೊಕ್ಕ ಮಧ್ಯ ಬೊಕ್ಕ ಬಂದಿಪ್ಪುಣದ ಬೊಕ್ಕ ಬಯ್ಯ ಗೋಪನಂದು ಆಗುಂಬೆ ರೌಂಡ್ ಆಡ್ದಿ ಡೆಲ್ಟಾ ಪಾಯಿಂಟ್ಗೆ ಬೈದ ताला तोज मार तो मुड़ मारा मोर को तोर
ದಿಸ್ ಈಸ್ ಕಾಲ್ಡ್ ಡೆಲ್ಟಾ ಪಾಯಿಂಟ್. ಸೂಪರ್. ಅಲ್ಲಿ ತೀರ್ಥ ತುಷ್ಪಲಿ ಅವು ತೀರ್ಥ ತುಷ್ಪಲಿ ಹೆಂಗೆ ಪೊಡಿಗೆ ಮೊಬೈಲ್ ಬರೋಣ ಎಟಿ ಬಸನಿ ಗಾಡಿ ಬಂದು ಲೈಕ್ ಅದ ಅವಳು ತೀರ್ಥ ಮತ್ತೆ ತೋಲದಾಯ್ತು ಗಾಡಿ ಬರ್ತೀನಿ ಅವತ್ತು ಬರ್ತೀನಿ ಅಲ್ಲ ಜಾಸ್ತಿ ಬರ್ಬಿಡ್ತೀವಿ ಅಲ್ಲ ಸಖತ್ ವ್ಯೂಸ್ ಕೊಟ್ಟಿ ಸ್ಕಿನ್ಗೆ ತಂದೆ ಎಷ್ಟು 20 ರೂಪಾಯಿ 3 20 ರೂಪಾಯಿ 3 ಹಾಂ ಕರ್ಲಿ ಖಾರ ಬೇಕಾ ಖಾರ ಬೋಡು ಬೋಡು ಹೆಂಗೆ ಬರ್ಚಿ ಹೆಂಗೆ ಬೋಡು 40 ರೂಪಾಯಿ ಖಾರ देख पसंद 3 ಖಾರ ಇರಲಿಲ್ಲ Ala nama tujuh, ala merna plan tule, gaadi on mal dijere, petrol ori udanda, mastermind merna, mastermind merna mastermind. Pura anjana vapu mara, pura anjana. Ekku ya neer not maatade. ನಮ್ಮ ತೋಜುವ ಅಲ್ಲ ಇದು ತೋಜೊಂದಿತ್ತ ಬೇರೆ ತೊಂದೈತೆ ಸಖತ್ತು ಬತ್ತನ ಕೋಲ್ಡ್ ಅಪ್ಪ ಫುಲ್ ಕೋಲ್ಡ್ ನೆಡದ ಎಡ ಪ್ಲೇಸ್ ಬೊಡ್ಸಿ ಬಂತು ಯಾರು ಆರ್ಡರ್ ಮಾಡ್ತೀನಿ ನೀನು ನೋಡೋದು ಬುರ್ಜಿ ಬಂದತ್ತ ಏನು ಆರ್ಡರ್ ಮಾಡಿಕೊಂಡು ನೀನು ತೇತೆಕಾಯಿ ಸಿಗ್ತೈತೆ ಇಲ್ಲಕ್ಕೆ ಬತ್ತ ಸೊ ಇನ್ನಿತ್ತ ತಿರ್ಗಾಟಿಕೆ ಪೂರ ಮುಗ್ಗಿಂಡು ಸೊ ಅನ್ಎಕ್ಸ್ಪೆಕ್ಟೆಡ್ ಒಡೆಗ ಪೋಡಿತ್ತೆ ಒಡೆಗ ಪೋಯ ಕಟೀಲ್ಗೆ ಪೋಡೊಂದು ಬಂದಿನ್ನದಿತ್ತ ಬಟ್ ಮಧ್ಯಮ ಬುಕ್ಕ ಮಸ್ತ್ ತಾಡ ಹಾಕೊಂಡು ಅಂಚದು ಮಧ್ಯಮ ಬುಕ್ಕ ಪೋರ ಆಪುಜಿ ಅಂಚದು ನೆಕ್ಸ್ಟ್ ಸಂಡೇ ರಜೆ ಪಾಡ್ದೆ ಪೋಡೊಂದಲ್ಲ ಸೊ ಇತ್ತಾತ ಇಲ್ಲಕ್ಕೆ ಬರ್ತೀನಿ ಇಲ್ಲಕ್ಕೆ ಬರ್ತದು ಚೂಪ್ ಫ್ರೆಶಪ್ಲ ಆತಜಿ ಸೊ ವೀಡಿಯೋ ಮಲ್ತೊಂದಿಲ್ಲ ನೆಕ್ಸ್ಟ್ ಸಾಕಂಡು ಮರ ಆ ಗುಮ್ಮೆ ಘಾಟಿ ಪನ್ಪುನು ಪೋನಂಗೆ ಅಲ್ಪ ಕುಲ್ಲು ಕುಲ್ಲು ಸಾಕ್ಪೆದು ಹೋಗ್ಪುಂಡು ಮೋನೆಗೆ ಪೋನಗೆ ಒಂದು ಏತು ಜೋಶು ಬಣ್ಣ ಕೊಂಚ ಏತು ಚಪ್ಪೆತ್ತನು ಮೋನೆ ಸಾಕಾಪು ಆಪಜಿ ಮಂಜಿ ಖುಷಿಕ್ಕ ಬೋಡಾತಿ मेरे गंजी राइड पंडे चने मेरे प्लेसेस माता मस्त इष्ट पंडे तातल्पा गंजी वारा होगा प्लेस इत्र पोई पंड अंचित प्लेस इत्र जस्ट राइड बरो आगम बगाटी मुझे इतना पता शिमोगा पोपने इंट्रेड